ಬೊಲ್ಪುಗು ಯೋಗ ಮಲ್ತಂಡ ಆರೋಗ್ಯ ಗೆಡ್ಡೆ. ಹಾ, ಅಂಚಂಡ ಇರ್ ಪನ್ಪುಂದಾದ ಯಾನ್ ತೋರೊಲ್ಲೆಂದ? ಇಜ್ಜಿ, ಯೋಗ ಆರೋಗ್ಯ ಗೆಡ್ಡೆನ್ ಪನ್ಯಾನ್. ಅಂಚಂಡ ಎನ್ನ ಆರೋಗ್ಯ ಸರಿ ಇಜ್ಜಾ? ಬೊರ್ಚಿ ಬಿಡು ಈ ಜೆತೋನು. ಅಂಚಂಡ ಯಾನ್ ಸೋಮಾರಿಯಾ? ಅಂಚತ್ತು ನಿಕ್ ಯಾನ್ ಪನ್ನ ಅರ್ಥ ಆಯ್ಜಿ. ಅಂಚಂಡ ಈರ್ ಪನ್ನೆತ್ತ ಅರ್ಥ ಯಾನ್ ಇರೇನು ಅರ್ಥ ಮಲ್ತೊಂದು ಜಿಂದ ಅರ್ಥತ? ಯಾನ್ ಓಲ್ ಅಂಚ ಪಂಡೆ? ಅಂಚಂಡ ಯಾನ್ ಸುಳ್ಳು ಪನೊಂದುಲ್ಲೇನಾ? ಪೊಕ್ಕಡೆ ಜಂದಿ ಬೊಲ್ಪುಗೆ ಎನ್ನ ತರೆ ತಿನೊಚ್ಚಿ. ಅಂಚಂಡ ಯಾನ್ ಜಗಳ ಗಂಟಿಯಾ? ಯಾನ್ ಯೋಗ ಪೋಪುನ ನಿಜ್ಜಿ. ಹಾ, ಇರೆಗೆ ಪೋಯರೆ ಮನಸ್ಸಿಜ್ಜಿ, ಪೊಕ್ಕಡೆ ಜಂದೆ ಎನ್ನ ತರೆತ ಮಿತ್ತು ಗುಮ್ಮೆ ಕುಲ್ಲವರು. ಅಯ್ಯೋ ಮಾರಾಯ್ತಿ, ಈ ಜೆಪ್ಪು ಯಾನ್ ಒರಿಯೆ ಪೋಪೆ. ಅವ್ವೆ ಇರೆ ಮಾತತ್ತಿಗುಲ ಒರಿಯೆ ಪೋಯರೆನೇ ಇಷ್ಟ. ಅಯ್ಯೋ ಒರ ಉಂತಾಲ ಮಾರಾಯ್ತಿ, ಎಂಕ್ ತರೆ ತಿರ್ಗ್ಯಾರೆ ಸುರುವಾಂಡ್. ಅವ್ವೆ ತೂಲೆ, ಇರೆಗೆ ಪಲ ಈರ್ನ ಆರೋಗ್ಯದ ಬಗ್ಗೆ ಮಾತ್ರ ಯೋಚನೆ, ಎನ್ನ ಬಗ್ಗೆ ಚೂರ್ಲ ಯೋಚನೆ ಇಜ್ಜಿ.